ನಮಸ್ಕಾರ. ತುಳುಟು ಪಾತೆರ್ಗ ಈ ಒಂಜಿ ಎಂಕಲ ಪಾತೆರಕತೆಗೆ ಮಾತೆರೆಲ್ಲ ಮೊಕ್ಕೆಡು ಇದಕ್ಕೂ ಇದನ್ನ ಎಂಕಲನೊಟ್ಟಿಗೆ ತಮ್ಮಣ್ಣ ಶೆಟ್ಟರನ್ನು ಯಾನು ಈ ಒಂಜಿ ಪಾತೆರಕತೆಗೆ ನಿಕಲ ಮಾತೆರನ ಪರವಾದಲ್ಲ ಮೊಕ್ಕೆಡು ಎತ್ಕೊಂಡೆ. ತಮ್ಮಣ್ಣ ಶೆಟ್ಟರ್ ಸಿನಿಮಾ ನಟೆ ಬೊಕ್ಕ ನಿರ್ಮಾಪಕೆ ಆರು ನಿರ್ಮಾಣ ಮಂತನ ಚಿತ್ತನ ಬೊಕ್ಕ ಹರ್ನ ಕನಸು ಪನ್ಪನ ಸಿನಿಮಾ ಬಾರಿ ಮಲ್ಲ ಮಟ್ಟಡು ಪುಗರ್ತೆ ಪಡೆಯನ ಚಿತ್ತನ ಬೊಕ್ಕ ಬಾರಿ ಮಲ್ಲ ಇನಾಮ್ ಮಾತ ಅದೆತ್ತುನ ಚಿತ್ತನ ಸಿನಿಮಾ ಇತ್ತೆಲ್ಲ ಸುಮಾರು ಒಂಜಿ 7 ಸಿನಿಮಾರ್ನ ತಯಾರು ಆವೊಂದುಂಡು. ಸಿನಿಮಾಡು ನಟನೆ ಬೊಕ್ಕ ನಿರ್ಮಾಣ ಈ ಕ್ಷೇತ್ರಡಾರು ಬಾರಿ ಒಂಜಿ ಪೊಲಬಿತ್ತನಾರು ಬಂಟ್ವಾಳದ ಮಾಣಿದಾರು ಅಂಚನೆ ಆರು ಇನ್ನು ನಮ್ಮೊಟ್ಟಿಗೆ ದಾಯಿ ಈ ಒಂಜಿ ಪಾತ್ರಕತೆ ಉಳ್ಳೇರು ಬಂಡ ಆರ್ಲ ಒಂಜಿ ಬೆನ್ನಿ ಬನ್ಪುನ ಕುಟುಂಬದಾರು ಮತ್ತೆ ತಮ್ಮಣ್ಣ ಒಂಜಿ ಕೃಷಿಕೆಲ್ಲ ಅಂದು ಬೊಕ್ಕ ಅಂಚನೆ ತುಳುತ ಬಗ್ಗೆ ಎಡೇನೆ ಪೊಲಬು ಉಪ್ಪುನಂಚಿತ್ತನ ಒಂಜಿ ವ್ಯಕ್ತಿ ಅಂಚಾದ ಪುನಗ ಇನಿ ಎಂಕ್ಲು ಈ ಪೊರ್ತುಡು ಅರ್ನೊಟ್ಟಿಗೆ ಪಾತೆರ್ನಾಗ ಎಂಕ್ಲು ತುಳುವೇರ್ನ ಆಚಾರ ವಿಚಾರ ಬೊಕ್ಕ ತುಳುವೇರ್ನ ಕುಲ ಕಸಬು ಈ ಒಂಜಿ ವಿಚಾರ ಎಂಕ್ಲು ಪಾತೆರಲ್ಲ. ತಮ್ಮಣ್ಣ ಶೆಟ್ಟರ್ನ ನಿಕ್ಲು ತೂದುಪ್ಪರ್ ಇನ್ನಿತದ ಮಂಚಿನ ಸಾಮಾಜಿಕ ಜಾಲತಾಣ ಅಂದ ದಾದ ಪನ್ಪ ಅರು ಪಾತೆರ್ನ ಚಿತ್ತನ ತುಳುಕು ಸಂಬಂಧಪಟ್ಟ ಬೇತೆ ವಿಚಾರದ ಇನ್ನು ಅವು ನಮ್ಮ ಯೂಟ್ಯೂಬ್ ಡಾವಡು ದಂಡ ಫೇಸ್ಬುಕ್ ಡಾವಡು ಬಾರಿ ಪುಗಾರ್ತೆ ಪಡೆಯನ ಚಿತ್ತನ ಎತೋ ವಿಚಾರಲು ಇನ್ನು ನಮ್ಮ ಈ ಸಾಮಾಜಿಕ ಜಾಲತಾಣ ಇನ್ನು ತೂವೊಂದುಲ್ಲ ಅಂದು ಇನ್ನಿತ ಪೊರ್ತುಡು ತಮ್ಮಣ್ಣ ಶೆಟ್ಟರ್ ನಮ್ಮೊಟ್ಟಿಗೆ ಪಾತೆರ್ನಾಗ ತುಳುವೇರ್ನ ಆಚಾರ ವಿಚಾರ ಒಂಜಾತ ಆಚಾರ ವಿಚಾರದ ಬೊಕ್ಕ ಆಯ್ತು ಒಟ್ಟಿಗೆನೆ ತುಳುವೇರ್ನ ಕುಲ ಕಸಬು ಈ ಒಂಜಿ ರಡ್ಡು ವಿಷಯನ ಪತ್ತೊಂದು ಎಂಕ್ಲೇನಿ ಪಾತೆರಲ್ಲ ಇತ್ತೆ ತಮ್ಮಣ್ಣ ಶೆಟ್ರೆ ಇತ್ತೆ ಇರುಡ ಇಂಚೆ ಒಬ್ಬ ಒರಿ ತುಳುವೆ ಬೊಕ್ಕ ಕೃಷಿಕೆ ಇಂಚ ಮಾದ ಅದು ಪನ್ನಾಗ ಯಾನಿರಡ ಸುರುಕಾದ ಕೆನ್ನಿ ಆಚಾರ ವಿಚಾರದ ವಿಷಯಕ್ಕೆ ಬನ್ನಾಗ ನಮ್ಮ ತುಳುವೇರ್ನೇ ಆಯ್ನ ಬೊಕ್ಕ ತುಳುನಾಡದನೇ ಆಯ್ನ ಸುಮಾರು ಆಚಾರ ವಿಚಾರ ಕನ್ನಡ ನಮ್ಮ ಸಂಸ್ಕೃತಿ ಇಂದು ಬನ್ಪ ಒಂದು ಮಾತ ಉಂಟು. ಒಂದು ಇಂದೆತ್ತ ವಿಷಯ ಈರು ದಾದ ಪನ್ಪರು ಒಂಜಿ ಬೊಕ್ಕ ರಡ್ಡಿನದಾದ ನಮ್ಮ ಈ ವಿಚಾರ ಪಾತೆರ್ ದಾಯಿ ಬೊಕ್ಕ ಒಂತೆ ಕುಲ ಕಸಬದ ವಿಚಾರ ಎಲ್ಲ ಪಾತೆರ್ಗ ಐತೆ ತುಳುವೇರ್ನ ಆಚಾರ ವಿಚಾರ ಅತ್ರ ನಮ್ಮ ಏನು ಪನ್ಲೆಕ್ಕನೆ ಸಂಸ್ಕೃತಿಯಿಂದ ಪನ್ಪತ್ತ ಈ ವಿಷಯ ಇರ್ನ ಒಂಜಿ ಅಭಿಪ್ರಾಯ ದಾದ ಉಂಟು. ಸುರುಕಾದ ಕೃಷಿಕನ ಕುಟುಂಬಡನು ಬೈದಾನು ಕೃಷಿಕೆ ಅದು ಏನಂಚೂರು ಐನ ನಾಲೆಜಿಂದ ಎತ್ತೊಂದೆತ್ತಂದೆ ಅವ್ನು ಮಸ್ತ್ ಮಾತೇರ್ಲೆಕ್ಕ ಪಾಯ್ಟ್ ಕೆಸರಡು ಪೊಡಿರ್ದು ನಂಚಿನ ಅನುಭವ ಅಂತೆ ಕಮ್ಮಿ ನಂಗೆ ದಯ ಪಂಡ ಕೆಲವು ಜಾಗಲಿ ಒಂಜಿ ಸತ್ಯ ಒತ್ತೊಂಜಿನ ಏನಾರ್ದು ಅದು 4 ಜನ ಆಲಾಯರ ಬಲ್ಲಿ ವಿಚಾರಕ್ಕೆ ಏನಾಗ ಕೃಷಿ ಒಂಜಿ ತುಳುನಾಡದ ಒಂಜಿ ನಿಜವಾದ ಒಂಜಿ ಮೂಲ ಬಾರಿ ಮಲ್ಲ ಮೂಲ ಬೊಕ್ಕ ಈ ಆಚಾರ ವಿಚಾರದ ಬಗ್ಗೆ ಇರು ಪಂಡರ್ ಪಣ್ಣಗ ಮೂಲು ತುಳುನಾಡನು ಒಂಜಿ ಈ ಆಗುಂಬೆ ಶ್ರೀರಾಡಿ ಚಾರ್ಮಾಡಿದ ಘಾಟಿದ ತಿರ್ತ್ ಬದುಕನಾಗ ಒಂಜಿ ವಿಶೇಷ ಸಂಸ್ಕೃತಿದೊಟ್ಟಿಗೆ ನಮ್ಮ ಬದುಕೋಡ ಮೂಲು ಬದುಕನಾಗ ಒಂಜಿ ಕಠಿಣ ಕಟ್ಟುಪಾಡದ ಉದಾಹರಣೆ ದೈವಾರದ ನೆಪ್ಪು ಆತನ ಇರಿ ಬೇತೆ ಬೇತೆ ತೊಟಿಲ್ದ ಬಾಲೆಡೆ ನಮ್ಮ ಇನ್ನು ಐಕ್ ಧೂಪ ಬತ್ತುನು ದೃಷ್ಟಿ ಮನಿ ಪಾಡ್ನು ಅತನ ಇರೆಗೆ ಒಂದು ಕಪ್ಪದ ಒಂದು ಪಾಡ್ನು ಅತನ ಇರೆಗೆ ನಮ್ಮ ಏತ್ ನಮ್ಮ ಮುಂದುವರನಲ್ಲ ಐತ ಇಂಜಿ ಬಂಜಿನ ಪೊಂಜೆಗೆ ನಮ್ಮ ಬಲಸನಾಗ ಅತನ ಇರೆಗ ಒಂಜಿ ಮೂಲ ಜನಾಂಗ ಕೊರ್ಪನ ದಾನದ ಪದ್ಧತಿಲು ಒಂಜಿ ಇರೆಗೆ ಕೃಷಿಕ ಪಾಡ್ನಾಗಲ ಮೂರ್ತ ತೂಪುನು ದೇವರೇ ಕೈಮಗಿಪುನು ಪ್ರತಿ ಒಂಜಿ ವಿಚಾರದ ಪಿರಾವುಡ್ಲ ಒಂಜೊಂಜಿ ಸತ್ಯಲು ಬೊಕ ಒಂಜಿ ನಂಬಿಕೆಲು ಬೊಕ ಒಂಜಿ ಭಾವನಾತ್ಮಕವಾಯಿನ ವಿಚಾರ ಉಂಡು. ಐರ್ದಾದಿ ತುಳುನಾಡನು ಒಂಜಿ ಲೋಹ ಚುಂಬಕದ ಅಯಸ್ಕಾಂತೀಯ ಸೆಲೆತ್ತ ಇತ್ತನ ಪುಣ್ಯ ಭೂಮಿ ಎಂದು ಪನ್ಪೇರಿ ಮೂಲೊಂಜಿ ಸಂಸ್ಕೃತಿ ಪ್ರಧಾನ ಮೂಲ ಸಂಸ್ಕೃತಿ ಜತೆಟ್ಟು ಬದುಕೋಡು ಸಂಸ್ಕೃತಿ ಜಿನ್ನ ಮೂಲು ಬದುಕೇರ ಪೂಜೆ ಒಂದು ಸಂಸ್ಕೃತ ವಿಚಾರಣೆ ಬಂದಾಗನೆ ಇರು ಪಂಟಾರ ನಮ್ಮ ಎಲ್ಲಿಯ ಬಾಲೆಗೆಲ್ಲ ಒಂಜಿ ದೃಷ್ಟಿ ಪುಟ್ಟು ಪಾಡ್ನಲ್ಲಿ ಪಡೆದು ಸುರುವಣ್ಪ ಒಂದು ಮಡ ಜೋಕ್ಲೆಗೆ ಅಂಚಿನ ಪುಟ್ಟನ ಜೋಕ್ಲೆಗೆ ತೊಟ್ಟಿಲು ಪಾಡ್ನಾಗ ಐಕೊಂಜಾತ್ ಕೆರೆಮಲ್ಲ ಮಾತ ಉಂಡು ಬೊಕ್ಕ ಇರು ಪಲ್ಲೆಕನೆ ಬಯಕದ ವಿಚಾರ ಪಂಡರ್ ಐಕಲ್ ಒಂಜಾತ್ ಕೆರೆಮಲ್ಲು ಪಂಡದ ಮಕ್ಳು ಹಿರಿಯ ಅಕ್ಲು ಪಂಡದು ಕೊಡ್ತಾನೆ ಅಂಚಿತ ಅಂದ ಐನ ಮಾತ ನಮ್ಮ ಪಾಲನೆ ಮಂತೊಂದು ಉಲ್ಲ ಇತ್ತೆದ ಕಾಲಗ ಬನ್ನಾಗ ಅತ್ತನ ಇತ್ತೆದ ಪೊರ್ತುಗು ಬನ್ನಾಗ ನಮ್ಮ ಸುಮಾರು ಬದಲಾವಣೆಯಲ್ಲಿ ಮತ್ತ ಒಂದಂತೆ ಆತಂಡು ಈ ಬದಲಾವಣೆನು ಅವು ಬೊಕ್ಕ ದುಂಬದ ಕಾಲಡು ನಮ್ಮ ಇತ್ತನ ಮೂಲಾಡು ಇತ್ತನ ಇಂದೇ ನೀರು ಇಂಚ ದಾದ ಬನ್ಪರ ನಿತ್ತ ವಿಷಯ ಅದು ಮೂಲ ನಮ್ಮ ಇರೆಗೆ ಈ ಎಂಚಿನ ಎಕಡೊಂಜಿ ಸಂಸ್ಕೃತಿ ಪಂಡೇನ ಒಂದೊಂಜಿ ಪ್ರಾಥಮಿಕ ಸಂಸ್ಕೃತಿ ಒಂದೆತ್ತ ನೆಕ್ಸ್ಟ್ ಭಾಗನೇ ದೈವಾರಾಧನೆ ಮೂಲು ನಮ್ಮ ದಾದಾಪ ನೋಂಡ ಮೂಲು ಇತ್ತ ಎನ್ನ ಈರತ್ತಕ್ಕೆ ಎನ್ನ ಪ್ರಕಾರ ಒಂಜಿ 25 ವರ್ಷ ಮುಟ್ಟಲ ಸಾಧಾರಣ ಸಂಸ್ಕೃತಿಯಲ್ಲಿ ಒಂಜಿ ಜೀವಂತ ಇತ್ತಂದ್ರೆ ಐರ್ದು ಬುಕ್ಕ ನಂಗೆ ದಾದಾತನಂದು ಕೇರ್ನಾಗ ನಮ್ಮ ಒಂಜಿ ಜೀವನದ ಪದ್ಧತಿ ಬದಲಾವಣೆ ಇಟ್ಟು ಇನಿ ಮಸ್ತ್ ಜನ ದಾದಾಪ ನೋಂಡ ಏತೋ ನಮ್ಮ ಇತ್ತನಂಚಿನ ಮೂಲ ಸಂಸ್ಕೃತಿ ಇತ್ತ ನಂಗೆ ಉದಾಹರಣೆಗೆ
ಇತ್ತ ಕೃಷಿಗೆ ಒಂಜಾತ್ ಕಾರ್ಯಕ್ರಮ ಇತ್ತನಲ್ಲ ಆ ಕೃಷಿ ಕೊಣತನ ಬಾರ್ ಎನ್ಕೊಣತನ ಅವೆಕ್ಕ ಸಮೇತ ನಮ್ಮ ಇಲ್ಲದಿನ ಜನಗಲ ನಮ್ಮ ಪೊಲಿಲೆಪ್ಪೋಡು ಇಲ್ಲದಿಂಜೋಡು ದಿನದಿವೋಡು ಗಲಿಗೆ ಮಾತ ಸೂಪ ಆತ ಮಾತ್ರ ಎತ್ತು ಒಂಜಿ ಪುದ್ದೋರ ಪನ್ಪುಣಾಚಿನ ಒಂಜಿ ಸಂಸ್ಕೃತಿ ನಮ್ಮ ಇನಿ ಬೇತೆ ಇನಿ ಕಾರ್ಯಕ್ರಮ ಎಂಕಲ್ ಕೋಡೆ ಕೋಡೆ ನಮ್ಮ ಅಂಚಿನ ಆಟಿ ಅಮಾಸದ ಪೊರ್ತುಡು ಕಂಡ ಪೊಲಿದೀಪನ ಉಂಡು ಈರೊಂಜಿ ಪೊಲಿದೀಪನ ವಿಷಯ ಪಾತೆರ್ನ ಬಾರಿ ಬಾರಿ ಸಾವಿರಾರು ಜನ ತೂತೇರು ತೂತೇರು ಓಕೆ ಐನೊಂಜಿ ನೆನಪು ಅನ್ಪೊಡು ನಾನು ಬಾರಿ ಬಾರಿ ಪೊರ್ಲುಡು ಐನು ಇರ್ಮಂತ ತೋಜ್ಪಾದಾರು ಇದು ನಂಗೆ ತುಲೆ ನಮ್ಮ ಇಲ್ಲಲ್ಲ ಆ ಒಂದು ನಂಚಿನ ಸಂಬಂಧ ನಂಚಿನ ಮಸ್ತ್ ಕಾರ್ಯಕ್ರಮ ಮನ್ಪೋನು ಅಂಡ ಮೂಲೊಂಜಿ ತುಲೆ ನಂಗೆ ಹಿರಿಯಾಕಲು ತೋಜಾದ್ ಗೊರ್ತು ಒಂಜಿ ಪುದ್ದೋರು ಆ ಪುದ್ದೋರ್ಗೆ ಒಂಜಿ ಒರ್ಮ ಬಗೆತ ಕಜಿಪುಂಡು ಆ ಪುದ್ದೋರ್ಗೆ ಒಂಜಿ ಹೊಸ ಕರಣ ಒಂಜಿ ಶೃಂಗಾರ ಮನ್ಪ ನಮ್ಮ ಹೊಸ ಕರಣ ಶೃಂಗಾರ ಮನ್ಪ ಹೊಸ ಕರಕ್ಲ ನಮ್ಮ ಕೈ ಮುಗಿಪ್ಪ ಹೊಸ ವರ್ಮ ಬಗೆತ ಕಜಿಪ ವರ್ಮ ಉಂಡು ಪತ್ತೊಂಜಿ ಏಳು ಬಗೆ ಮತ್ತೆ ಇತ್ತು ನಾವು ದುಂಬು ಅವಳ ಇರೆಗೆ ರುಚಿಕರವಾಗಿನ ಬಗೆ ಇರೆಗೆ ವರ್ಮ ಬಗೆ ಬಂಡಿ ಬಿಟ್ಟಿಗೆ ಇರೆಗೆ ಓ ಮನ್ಪೇರ ಆಪುಜಿ ಇರೆಗೆ ಆ ವರ್ಮ ಬಗೆ ಓ ಮಾತಪ್ಪುಂಡು ಇರೆ ಉದಾಹರಣೆಗೆ ಒಂಜಿ ಅಂಬಡೆ ಬೆಂಡಿಕಾಯ್ದು ಒಂಜಿ ಪುಲಿ ಮುಂಚಿ ಇಪ್ಪುಂಡು ಬೊಕ ಇರೆಗೆ ಚೇವು ಅಂಬಡೆದ ಒಂಜಿ ಕಜಿಪು ಉಪ್ಪುಂಡು ತೆಕ್ಕರದ ಚಲ್ಲಿಪ್ಪುಂಡು ಇರೆಗೆ ಒಂಜಿ ಒಂಜಿ ರೀತಿದ ಬೇತೆ ಇರೆಗೊಂಜಿ ರುಚಿಕರವಾಗಿನಂಚಿನ ಇರೆಗೆ ತೆನಸುಲವು ಕುಡಲ ಇರೆಗೆ ನಮ್ಮ ಸುತ್ತಮುತ್ತಲೇ ನಮ್ಮ ಬುಲೆಪುನ ಮಾತಲ್ಲ ಇರೆಗೆ ಪ್ರತಿ ಒಂಜಿ ನಮ್ಮ ಇರೆಗೆ ದುಂಬುದಲ್ಲ ಈ ಕಡೆ ಸಂಸ್ಕಾರ ಬಂಡದೆ ನಮಕ್ ಓಲ್ಲ ನಮ್ಮ ಇಲ್ಲಲ್ ಒಂಜಿ ಕಾರ್ಯಕ್ರಮ ಆಪುಂಡ ಅಂಗಡಿ ಹಿಡಿದು ಕೊನಾರ್ಪುನಂಚಿನ ಸಾಮಾನು ತಿಕ್ಕುನ ಇಜ್ಜಿ ಇತ್ತ ನಮ್ಮ ಏರು ಕೃಷಿಕನ ಇಲ್ಲಲ್ಲ ಪಿದಾಯ್ತು ಸಾಮಾನು ಕೊನಪ್ಪೆ ನಮ್ಮ ಇಲ್ಲಲ್ ಇತ್ತ ಉದಾಹರಣೆಗೆ ನಮ್ಮ ಇರ್ನ ಇಲ್ಲ ಒಂಜಿ ಪೂಜೆ ಆಪುಂಡ ಇತ್ತ ಇರೆಗೆ ಒಂಜಿ ಸಾವು ಆಪುಂಡಲ್ಲ ಜನನ ಆಪುಂಡ ಮರಣ ಆಪುಂಡ ಇತ್ತ ಸಾವು ಬಂಡಿ ಬೇಟಿಗೆ ತೆಂಚೊಂಡು ಇತ್ತ ಸಾವು ಬಂಡಿ ಬೇಟಿಗೆ ಇರ್ನ ಕೊಟ್ಟಿಗೆ ಪದಂಗಿದ ಗಸಿ ಬೊಕ್ಕ ರುಮಾಲಿ ರೊಟ್ಟಿ ಬೊಕ್ಕ ಇರೆಗೆ ಇರೆಗೆ ಎಂಚಿನ ಒಂಜಿ ಬೆತೆ ಬೆತೆ ಅವ್ ಮದ್ಮೇನ ಸಾವ ಗೊತ್ತಾಪುಜಿ ಬಟ್ ನಿಜವಾದ ಇರ್ನ ನಮ್ಮ ಇತ್ತೆ ಇಲ್ಲಲ್ ಒಂಜಿ ಸಾವ ಆಪುಂಡ ಇರು ಕೊನೆ ರಜ್ಜಿ ನಮ್ಮ ಇಲ್ಲದನೆ ಕುಂಬುಡ ನಮ್ಮ ಇಲ್ಲದನೆ ತಾರಾಯಿ ನಮ್ಮ ಇಲ್ಲಲೇ ಬುಲೈನ ಕಾಯಿ ನಮ್ಮ ಇಲ್ಲಲೇ ಕುಲೈನ ಅಂಚಿನ ಇಂಚಿನ ಒಂಜಿ ಮೂಜಿ ಬಗ್ಗೆ ಐಟಮ್ ಅಂತನೆ ಬಾರಿ ಶೋಕದ ತೆನಸ್ ಮಂತನೆ ಊನೋಡು ಪತ್ತೋಡು ಇತ್ತೆ ಈ ಒಂಜಿಕ್ಕಲು ಒಂಜಿ ಮಹತ್ವ ಕೊರಂದೆ ಒಟ್ಟು ಎನ್ನ ಲೆಕ್ಕೋಡು ಈ ಪ್ರತಿ ಒಂಜಿ ಕಾರ್ಯಕ್ರಮನ್ಲ ನಮ್ಮ ಇನಿ ಹಿರಿಯಾಕಲು ತೋಜಾಯಿನಂಚಿನ ರೀತಿದ ಒಂಜಿ ತದ್ವಿರುದ್ಧವಾದ ಪೋಪುಣಿತ ಮುಖಾಂತರ ಒಂಜಿ ಇರುವ ವರ್ಷೋಡು ಈ ನೆಕ್ಕ ಒಂಜಿ ಅತ್ಯಂತ ಒಂಜಿ ಕೆಟ್ಟ ರೀತಿ ನಡತೊಂದ ಪನ್ಪುಣನೆ ತೋಜು ದಾಲ ನಮ್ಮಡೈತೈತೆ ಇನಿ ಮಸ್ತ್ ದಿಕ್ಕಡು ಹೋರಾಟೋಲ್ಲಪ್ಪ ಏಟ್ ತುಳು ಸಂಸ್ಕೃತಿ ಉರಿಯೋಡು ತುಳು ಭಾಷೆ ಸ್ಥಾನಮಾನ ಬರೋಡು ಅಂಡ ಇನಿ ಅನ್ಕಿರ್ನು ಇನಿಗೆ ಆ ಹೋರಾಟ ಮನ್ಪುಣಕ್ಲ ಇಲ್ಲಲ್ಲ ಈ ಪುದ್ದೋರ್ಗಿದ್ದೋರ್ ಮತ್ತೆ ಈ ಜೀಪನ್ ಪುಣ್ಯ ನೀನಿ ಗೊತ್ತಾನೆ ಇತ್ತೆ ಹೋರಾಟ ಮನ್ಪುಣಕ್ಲ ಕರೆಕ್ಟ್ ಸರಿ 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 ತಮ್ಮಣ್ಣಾರೆ ಆಯ್ತು ನಾನೇ ಪಂಡ ಇತ್ತೆ ಕಾಲ ಬದಲಾಯಿ ಲೆಕ್ಕನೆ ಭೂಮಿದ ಬೆನ್ಪುನಂಚಿತ್ತನ ವಿಷಯ ಇಡ್ಲ ಇತ್ತ ನಮ್ಮ ತುಳುನಾಡೇ ನಮ್ಮ ತೂವಲಿ ತುಂಬು ಇರ್ಪನ್ ಲೆಕ್ಕನೆ ಕಂಡ ಬೆನೊಂತೇರು ಇತ್ತ ಬೆನಿಯರ ಜನ ತಿಕ್ಕುಜಿ ಅತ್ತಂಡ ಬೊಕೊಂಜಿ ಉಮೇದಲ ಪಡತ್ತ ಐಕ್ ಅಂಚಿತ್ತನ ಮಾತ ಇಜ್ಜಂದು ನಡೆದಾದ್ರ ಇತ್ತೆ ಓ ನಮಕ್ ಬೋಡು ಐನು ಬುಳೆಪ್ಪನ ಅಂಚಿತ್ತನ ಅಂದುಲ ಮಾಡೈತೆ ಐ ನಡೆದಾದ್ರ ಇರ್ಪನ್ ಲೆಕ್ಕ ಇತ್ತೆ ಪುದ್ವಾರಿತ್ತೆ ಮಣ್ಣು ಪೊಡದು ಮಂಡೈತೆ ಪೇಂಟ್ ಹಿಡಿದ ಸಾಮಾನು ಕೊನೋಡವು ತರಕಾರಿಲ ಪೇಂಟ್ ಹಿಡಿದು ಕೊನೋಡ ಅಂಚಾದ ಒಂಜಿ ನಮ್ಮ ಇಟ್ಟಿತ್ತೆ ಕಂಡಾಗ ಜತ್ತದ ಬೆನ್ನೊಂದಿಚ್ಚ ಐನು ಹಿಡ್ದಾದ್ರೆ ಒಂಜಿ ಆತ ಪರಿವರ್ತನೆ ಎಲ್ಲ ಆತಂಡು ಆಂಡ ಇರ್ಪನ್ ಲೆಕ್ಕನೆ ಇತ್ತೆ ತುಳುಕು ದಿಂಜ ಪಾತಿರ್ನ ಇಡಲ್ಲ ಆಯ್ನ ಇಲ್ಲಡಲ್ಲ ಅಂಚಿತನ ಆಚಾರ ವಿಚಾರ ಮನ್ಪರೆ ಐಕ್ ಬೋಡೈನ ಐಕ್ ಗಲಸೋಡ ಆಯ್ನ ಸೊತ್ತುಲು ಉಪ್ಪಂದು ಇತ್ತೆ ಪ್ರಶ್ನೆ ಸರಿ ಆಂಡಲ್ಲ ನಮ್ಮ ಇಜ್ಜಿಂದು ಒತ್ತೊಂಡುಗ ಅತನ ನಮ್ಮ ಮಂತೊಂದು ಇಜ್ಜ ಕಂಡಗಿನಿ ಜತ್ತೊಂದು ಇಜ್ಜ ಆಂಡಲ್ಲ ಕೆಲವು ಮೂಲ ಆಚಾರ ವಿಚಾರ ನಂಬಿಕೆಯನ್ನು ಮಾತ್ರ ನಮಕ್ ಒರಿಪಾವನೆರ ಸಾಧ್ಯ ಇಜ್ಜ ಸರ್ ಖಂಡಿತ ಒರಿಪೇರ ಸಾಧ್ಯ ಇನ್ನು ಎಂಚಿನ ನಮ್ಮ ಇನಿ ವರ್ತ ಒಯ್ಟಿಗೆ ಎನ್ನಾಗ ಒಂದೆಟ್ಟು ಇರೆಗ್ ಈ ಒಂಜಿ ಆಚರಣೆ ಮನ್ಪುಣಿತ ಮುಖಾಂತರ ನಮ್ಮ ಪಕ್ಕ ಒಂಜಿ ಸ್ವಾಭಿಮಾನ ಈ ಮನ್ನದ ಮಿತ್ತದ ಒಂಜಿ ಅಭಿಮಾನ ಇಜ್ಜ ಅಂದ್ರೆ ಹಿಡ್ದಾದ ನಮ್ಮ ಒಂದು ನಾಶಾತನ ತಂದೆ ಇರೆಗ್ ಮನ್ಪೋಡೆ ಪನ್ಪುನಂಚಿನ ಇರೆಗ್ ನಿಜವಾದಲ್ಲ ಏರೆಗ್ಲ ತುಳುನಾಡು ಬಂಡ ತುಳು ರಾಜ್ಯ ಬೋರ್ಡ್ ಪನ್ಪ ತುಳು ಸಂಸ್ಕೃತಿ ಉರಿಯೋಡು ಪನ್ಪುನಂಚಿನ ಈ ಒಂಜಿ ಮನ್ನದ ಮಿತ್ತದ ಒಂಜಿ ಇಂದು ಜಂದೆ ಇತ್ತೆ ಇನಿ ಭೂತಾರಾಧನೆ ಪನ್ಪು ನಿನ್ ಮಾತ ಜನಾಂಗೋಗ್ಲ ಒಂಜಿ ಕಸುಪುಲು ಇಲ್ಲ ಇನಿ ಭೂತಾರಾಧನೆ ಒಂಜಿ ಭಕ್ತಿದ ಸಂಕೇತ ಆಯ್ನ ಹಿಡ್ದಾದ ಭಕ್ತಿ ನಂಬಿಕೆದ ವಿಷಯ ಆಯ್ನ ಹಿಡ್ದಾದ ಆ ಜನಾಂಗ ಆಯ್ನ ಉರಿತದ ನೆನಪುದಿಲ್ಲ ಗೊತ್ತಾನೆ ರೀ ಇನಿ ನಮ್ಮ ಇನಿ ಐಟಿನಿ ದಾನ ಅದನ್ನ ಇನಿ ಅಂಚುನೇ ಮಸ್ತ್ ಉಂಡು ಇನಿ ಕರ ಮನ್ಪುನ ವಿಚಾರಗೂ ದೇತೊನ್ಲೆ ಕಲಿತ ವಿಚಾರಗೂ ದೇತೊನ್ಲೆ ಆತನ ಇರೆಗೆ ಜೋಗಿನಗ್ಲ ಕುಡುಪು ಅನ್ನು ಮಾತ ಮನ್ಪುನಂಜಿ ಬಲಗಿಲ ಮನ್ಪುನಂಜಿ ಕರ ಉಂಡು ಕೆತೊನ್ಲೆ ಅಂಚೆ ಇರೆಗೆ ಮಾತ ಜಾತಿಗ್ಲ ದೇವೇರು ದಾದ ಮಂತದೇರಂದು ಪಣ್ಣ ಪ್ರತಿ ಊರಿಯಾಗ್ಲ ಆಯನ ಒಂಜಿ ಜೀವನಗೂ ಬೋಡಾಪುನಂಚಿನ ಒಂಜಿ ವ್ಯವಸ್ಥಿತ ಸಾಧೀನ ದೇವೇರು ತೋಜದೇರಿ ಕುಲಕಸುಬು ಅವೇ ನೀನು ಹಿರಿಯಾಕಲ್ ಮಂತೀರಿ ಮೂಲ ಏಪ ಇರೆಗ್ ಮನ್ನ ಪಾತ್ರನು ಬುರ್ದು ಇರೆಗ್ ಬೇತ ಇರೆಗ್ ಲೋಹ ಪಾತ್ರೆಗೆ ಉಪಯೋಗ ಮಂತನಾಗ್ನಿ ನಮ್ಮ ಅನಾರೋಗ್ಯ ಪೀಡಿತರಾತ
ಏಪ ಮಣ್ಣದ ಬಾಜನರದ್ದು ಪಿದಾಯಿ ಬತ್ತಾನ ಅಪ್ಪಕಂಡ ಇರ್ ಪನ್ಪುನ ಮಣ್ಣದ ಪಾತ್ರೆಡ್ ಐಟ್ ಒಂಜಿ ಆರೋಗ್ಯದ ಅಂದುಲ ಇತ್ತಂಡು ಆರೋಗ್ಯ ಇತ್ತೆ ಇರೇಗ ಗದ್ದವ ಪಲ್ಲವ ಪನ್ಪುನ ರಡ್ಡು ಪುದಾರ್ ಏತೋ ಪುಂಜನಕ್ಲೆ ಗೊತ್ತು ಇರೇ ಗದ್ದವ ಪಲ್ಲವ ಪಂಡ ಇರೇಗ ಪೆದ್ದೋಲ್ ತಿಗಿ ಇರೇಗ ಐಟ್ ಗಂಜಿ ಕೊರೋಡು ಇತ್ತನು ಇರೇಗ ಅಲ್ಪನೆ ಇರೇಗ ಆತ ಸತ್ತು ಪ್ರತಿ ಇಲ್ಲ ಅಲ್ಲ ಇರೇಗ ಮಣ್ಣದ ಫಂಡಿ ಬೇಟಿಗೆ ಎಂಚತ್ತು ತುಂಬ ಉಪಯೋಗ ಪಂಡ ಇತ್ತದರ ಅಂದೆ ನೀರು ಕೊನಪ್ಪನ ಇರೇಗ ನೀರು ದಿಂಜಾದಿಪ್ಪನೆ ಮಣ್ಣಡು ತೆಲಿಯಾರಿಪ್ಪನ ಅದ್ಯಾರ ಮಣ್ಣದ ನುಪ್ಪು ಬೇಪುನ ಕರ ಮಣ್ಣದ ಉಪ್ಪಾಡತನ ಬೇತ ಮಾತ ಪಾಡ್ನಲ್ಲ ಇರೇಗ ನೆಕ್ಕೆ ಮಣ್ಣದ ಇರೇಗ ಅಂಕೈಕೆ ಎತ್ತಂಡು ಇರೇಗ ದೇವದೇವರ ನಂಜಿ ಕಾರ್ಯಕ್ರಮ ಅಪ್ಪನ ಬಂಡಿ ಬಿಸಾಲೆ ಕಿನ್ನಿ ಬಿಸಾಲೆ ಎಲ್ಯ ಬಿಸಾಲೆ ಬೊಕ್ಕ ಇರೇಗ ಇನ್ನು ಮಾತ ಇಂಚಿನ ಇನಿ ದೇವರದ ಇನಿ ಒಂಜಿ ಬೇಜಾರದ ವಿಷಯ ಅನ್ಪನ್ಪೆ ಇನಿ ನಮ ಇನಿ ಅಲ್ಯೂಮಿನಿಯಂ ಸ್ಟೀಲ್ಗೆ ಮಾರುಪೋತ ದೈವದೊಂಜಿ ಕಟ್ಟುಂಡು ದೇವರಿಗೆ ಕಂಚಿ ದೈವಲೆಗೆ ಮಣ್ಣು ತಾಮ್ರ ಆಪುಣು ಇನಿ ಅಂಚಿನ ಒಂಜಿ ದೈವದ ಅಗೇಲ ಆಪುಣತಿ ಆ ಜಾಗೆಡ್ಲ ಇನಿ ಒಂಜಿ ಮಣ್ಣದ ನಮ್ಮ ಒಂಜಿ ಉಪಯೋಗ ಮನ್ಪಂದ್ರೆ ನಾವು ನಮ್ಮಾತ್ಮಲ್ಲ ದುರಂತ ಜೀವಿಲಿ ಜಗತ್ತಿನ ತುಳುನಾಡು ಏರ್ಲಜಿ ಇಡೀ ಭೂಪಟಾಡ್ತುಂಡ ತುಳುನಾಡು ಪನ್ಪುಣೊಂಜಿ ಎಲ್ಯವರು ಮೂಲು ತಯಾರಾಯಿನಂಚಿನ ಪ್ರತಿ ಒಂಜಿ ಕುಲಕಸುಪದ ಇತ್ತೆ ಇರೆಗ್ ಕಲಿಬೆಲ್ಲಪ್ಪು ಅತನ ಕರಗಂದು ಉಪ್ಪು ಅದನ್ನ ಈ ಕಾಂಟ್ಯ ಕುರುವೆಲ್ ಉಪ್ಪು ನಮ್ಮ ಇಡೀ ಭಾರತದ 130 ಕೋಟಿ ಫಾರಿನ್ ಬರ್ಚಿ ನಮ್ಮ ಈ ಬೇತ ರಾಜ್ಯ ಕೊರ್ಪುಣೆತ ಮುಖಾಂತರಲ್ಲ ನಂಗೆ ಒಂಜಿ ಮಲ್ಲ ಸ್ವಾವಲಂಬಿ ಆದಲ್ಲ ಒಂಜಿ ಮಲ್ಲ ಒಂಜಿ ವ್ಯವಹಾರ ಕ್ಷೇತ್ರ ತುಳುನಾಡನ್ನು ಬುಲೆಪಾಯಿರ ಸಾಧ್ಯತೆ ಪನ್ಪುಣ್ಯ ನಮ್ಮ ಈ ಕುಲಕಸಬನ್ ಪತ್ತೊಂದು ಸರ್ ಇತ್ತೆ ಇನಿ ಒಂಜಿ ಕಟ್ಟ ಬೆಲ್ಲಾಗ 1,000 ಕೊರ್ಪುಣ ಇಲ್ಲೇ ಅಂಡ ತಿಕ್ಕೊಂದುಜ್ಜಿ ಇನಿ ಆ ತಮಿಳ್ನಾಡ್ದ ನಮ್ಮಂಜ ಆ ಬೆಲ್ಲ ಪನ್ಪುಣ ಇರ್ತೀವಿ ಇತ ಇರೆ ಕಲಿದೆಪ್ಪುನಾಗ ಇತ್ತೆ ಯಾನ್ ಶೆಟ್ರು ಅಂದಲ್ಲ ಇರೆಗೆ ಕಲಿದೆಪ್ಪುನಾಗ ದಾದ ಬಂಡ ಇರೆಗೆ ತುಲೆ ಇನಿ ಯಾನ್ ಮುರಣಿ ಒಂಜಿ ಬಿಲ್ಲವ ಕಾರ್ಯಕ್ರಮಕ್ಕೆ ನಾನು ಒಂಜಿ 3 ವರ್ಷದ ಪಿರವಡ್ ಒಂಜಿ ಗೆಸ್ಟ್ ಆದ ಪೋಯೆ ಯಾನಪ್ಪ ಒಂಜಿ ಕ್ವಶನ್ ಕೇಂದ್ರೆ ನಮ್ಮ ಈ ಭೂಮಿದ ಮೂಲ ಜನಾಂಗ ಬಿಲ್ಲವೇರಿ ದಯಪಂಡ ಇರೆಗೊಂಜ ಮೂರ್ತೆ ಮನ್ಪುಣ ಅಂಚಿನ ಒಂಜಿ ತರ್ಕತ್ತಿದ ಪುಡಿದಾದ ಅಂದು ಒಂಜಿ ಕೇಂದ್ರ ಆಕ್ಚುಲಿ ಇರೆಗೆ ಎರೆಗ್ಲ ಗೊತ್ತಾಯ್ಜಿ ತುಲೆ ಇರೆಗೈಟು ಸುಣ್ಣದ ಕಲಿ ಪಜಿ ಕಲಿ ಬೊಕ್ಕ ಇರೆಗ ತರ್ಕತ್ತಿ ಬೊಕ್ಕ ಇರೆಗ ಐನ ತೊಡಂಕ್ ಬೊಕ್ಕ ಇರೆಗ ಐಕ್ ಎತೋ ನಮೂನೆದ ಐನೊಂಜಿ ಸಾಮಾನು ಉಂಡು ಯಾನಿ ಮಾತಿರಡಲ್ ಕೇವ್ನೆ ನಮ ಇನಿ ಐನು ನಮರ್ದಾದ ಅವು ಕೈ ತತ್ತಂಡು ಆಂಡಲ ಐಕ್ ಉಪಯೋಗ ಮಂತನ ನಮ್ಮ ಹಿರಿಯಾಕಲು ಆ ತಾರಿಗೆ ಪೋದು ಅತ್ತನ ಆ ಬೆಲ್ಲ ಕುಂದಾದು ಎಡೆಡ್ಡೆ ಕಲ್ಪದೇರಿ ಎಡೆಡ್ಡೆ ಜಾಗೆ ಮದ್ಮೆ ಅಂತ ಕೊಡ್ತೀರಿ ನಮ್ಮ ಇಲ್ಲಿ ಬಿತ್ತಲು ಹೊರ್ತೊಂದೇರಿ ಆಂಡ ಇನಿ ಅಕ್ಲ ಪರಿಕಾರ ಆಂಡಲ ದೀಲೆ ಪನ್ಪುಣ್ಯ ಪರಿಕಾರ ಇರ್ ಪಲ್ಲೆ ಕನೆ ಒಂಜೊಂಜೇ ಪರಿಕಾರ ನಮ್ಮ ನೋಡುದು ಪೋಣುಂದಾಂಡ ತಮ್ಮಣ್ಣರು ಖಾಲಿ ಪರಿಕಾರ ಮಾತ್ರ ಪೋಯಿನತ್ತು ನಮ್ಮ ಪಾತಿಯರಿಗೆ ಕಡೆ ಒಂಜಿ ಸುರುಕೆ ಪಂಡಾತ ಆಚಾರ ವಿಚಾರ ಅಂದ ನಮ್ಮ ಭಾಷೆ ಹಿಡಿದು ಒಂಜೊಂಜಿ ಶಬ್ದಲ ದೂರ ಪೋಣೊಂದು ಲೆಕ್ಕ ಮತ್ತೆ ಇರುತ್ತೆ ಕರೆಕ್ಟ್ ಸುಮಾರು ಕರತ ಪುದರ್ ಪಂಡಾರು ಬಂಡಿ ಬಿಸಲೆ ಎಲ್ಲಿ ಬಿಸಲೆ ಇತ್ತೆ ಅಂಚಿತ್ತನ ಇಜ್ಜಿಂದೆ ಆನಂದಾಂಡ ಐನು ನಮ್ಮ ಗಲಸುನೇನು ಬುಡಿ ಅಂದಾಂಡ ದಾನ್ಯ ಪುಂಡು ಕಾಲಕ್ರಮೇಣ ಅನಾಗ ಹೊಸದ ಜೋಕುಲಿಗೆ ಐತ ಪುದರ್ ಗುತ್ತುಪ್ಪುಜಿ ದಾಯ ಪುದರ್ ಗುತ್ತುಪ್ಪುಜಿದ ಬಂಡ ಇರ್ಬನ್ ಲೆಕ್ಕ ಅವು ನಮ್ಮ ಗಲಸು ನಿಜ ಆತನಾಗ ನಮ್ಮ ಭಾಷೆ ಹಿಡ್ದಲ್ಲ ನಮ್ಮ ಪಾತೆರ್ನ ಭಾಷೆ ಹಿಡ್ದಲ್ಲ ಒಂಜಿ ಪೋಂಡು ಇದು ದೈವದ ಭಾಷೆ ತೋರ್ನಲ್ಲ ಒಂಜಿ 1000 ಭಾಷೆಲು ಉಳ್ಳಾಗಿ ಅಂಚೆ ಇರೆ ಮಾತ ಭಾಷೆಗಳ ಸರ್ ಇರೆಗ್ ನನ್ನ ಇತ್ತದ ಜೋಕ್ಲೆಗೆ ಇರೆಗ್ ಐನ ಅಂದಾಜ ಒಂದುಜ್ಜು ಸರ್ ಇರೆಗಿತ್ತೆ ಇರೆಗ್ ಎಣ್ಣೆ ಬನ್ಪುಣ ಇರೆಗ್ ತಮ್ಮಣ್ಣ ನಮ್ಮ ಎಲ್ಲಿ ಒಂಜಿ ವಿರಾಮದ ತನಕ ವಿರಾಮದ ಎತ್ತೊಂದು ನಮ್ಮ ಈ ಪಾತ್ರೆ ಕತೆ ಬೊಕ್ಕ ದುಂಬಕೊನಕ ಬಂದಲ್ಲ ಇತ್ತು ಎಲ್ಲಿ ವಿರಾಮ ಆಯ ಬೊಕ್ಕ ಎಂಕ್ಲ ತುಳು ಈ ಒಂಜಿ ತುಳುದಾರು ಪಾತ್ರೆ ಕತೆ ಬೊಕ್ಕ ದುಂಬಕೊನಪ ಎಂಕ್ಲ ತುಳುತುಡರ್ ತುಳುಟು ಪಾತ್ರೆಗ ಈ ಒಂಜಿ ಪಾತ್ರೆ ಕತೆ ನೆಕ್ಲ ಬೊಕ್ಕ ಸುರು ಅಂತಂದಲ್ಲ ತಮ್ಮಣ್ಣ ಶೆಟ್ರು ಈ ಪೊರ್ತು ನೆಕ್ಲೊಟ್ಟಿಗೆ ತುಳುವೆರ್ನ ಆಚಾರ ವಿಚಾರದಾದ ಕುಲ ಕಸುಪದಾದ ಈ ಮಾತ ವಿಚಾರ ನೆಕ್ಲೊಟ್ಟಿಗೆ ಪಾತ್ರನಲ್ಲಿರು ಅಂದ ತಮ್ಮಣ್ಣ ಶೆಟ್ರು ಇರುತ್ತೆ ಎಕಡೆ ಪಾತ್ರೆನಾಗ ಬುತಾರದನದ ವಿಚಾರ ಐಟುಪ್ಪನ ನಮ್ಮ ಅಂಚಿನ ಬಲಸುನ ಚಿತ್ರನ ಬೇತೆ ಬೇತೆ ಸುತ್ತಲು ಆರಾಧನೆಗೆ ಸಂಬಂಧಪಟ್ಟ ವಿಚಾರನ ಪಂಡರು ಐಟು ಮತ್ತೆ ಸುಮಾರು ಇಜ್ಜಂದೆ ಅತ್ತನ ನಮಕ್ ಐತ ಪುದರ್ ಮರತು ಪೋತನೊಂದು ದಾನೆ ಎಂಚಿನವು ತುಲೆ ಭೂತಾರಾಧನೆ ಇತ ಈ ಬಲಸುನ ಒಂಜಿ ಕಾರ್ಯಕ್ರಮ ಉಂಡತೆ ಒಂದೇ ಪೂರ ಮನ್ನದನೆ ತೂಪ ಕೊರ್ಪುನವು ಮನ್ನದ ಐನು ಬೇಪಾಯರ ಉಪಯೋಗ ಮನ್ಪುಣಂಚಿನ ದಿಕ್ಕೆಲ್ದ ಬದಲು ಒಂಜಿ ನಡರೆ ಮಂತೋತಿರು ಮನ್ನದ ಐನ ಬಂಡಿ ಬಿಸಲೆ ಮನ್ನದ ಐನ ಕಿನ್ನಿ ಬಿಸಲೆ ಮನ್ನದ ಐಕಿರೆ ಕರ ಮನ್ನದ ಪೂರಲ ಮನ್ನದ ಉಯಿತು ಬುಡಿ ನಾ ಒಂಜಿ ಒಂಜಿ 14 ಇದೀಗ ಈ ಕುಟುಂಬದ ಇಲ್ಲಲ್ ಮತ್ತೊಂಜಿ
ಕುಲೆಕ್ಕ ಪದ್ನಾಜಕ್ಕೆ ಬಲಸು ಅಲ್ಪ ಮಾತೊಂಜಿ ಕುಲೆತ್ತ ಕರನೇ ಉಂಡು ಅಂತೆ ಪಂಡ ಇರಕ್ಕೆ ಇಂದು ದಾಯ ಪಂಡಗೆ ಅನ್ಕೆಂಡ ಒಂದು ಬೋರ್ಡ್ ಒಂದೇನು ನಮ್ಮ ವೃತ್ತನ್ನ ಪ್ರಯತ್ನ ಮನ್ಪೋಡು ಪಂಡದ ನನಲ ಯಾನಕ್ಕೆ ಒಂಜಿ ಕುಟುಂಬೋಡು ನಮ್ಮ ಒಂಜಿ ಬಾಲೆ CA ಆವಡು ಇಂಜಿನಿಯರ್ ಆವಡು ಅತನ ಸೈನಿಕ ಆವಡು ಅತನ ಮಾತ ಇಂಚಿನ ಮಲ್ಲ ಮಲ್ಲ ಜನ ಆವಡು ಸ್ಪೋರ್ಟ್ಸ್ ಮ್ಯಾನ್ ಆವಡು ನಮ್ಮ ಆಸೆ ಪಡ್ಪ ಅಂದ್ರೆ ಯಾನ ಈ ಕೇವನ್ನೇ ಮಾತ ನಮ್ಮ ಈ ತುಳುನಾಡದ ಒಂಜಿ ಮಾತ ಬಂಧುಲಿಡಲ್ಲ ಪ್ರತಿ ದೇವೇರು ಕೊರನ ಕುಲಬಸವನು ಕುಟುಂಬದ ಒರಿಯ ನಾಯ್ಕ ಸೇರ್ಸಾವನ್ಲಿ ಒರಿಯನ್ನು ಸೇರ್ತಾ ಇಲ್ಲ ದಾಯ ಪಂಡೈನಿ ನಮ್ಮ ಇಲ್ಲದ ಸುತ್ತ ಆಯ್ತಾ ಉದಾಹರಣೆಗೆ ಮಾನಿದ ಇಲ್ಲ ಸುತ್ತ ಎಂಕಲ್ನ ಇತ್ತ ಮಸ್ತ್ ಇರೇಗ ಕುಲಾಲ ಕುಟುಂಬಲಿತ್ತ ಇರೇಗ ಇತ್ತಲ ಇರೇಗ ಇತ್ತಲ ಇರೇಗ ಆವೇದ ಕೊಟ್ಟಿಯ ಪಂಡ ದಾದ ಅಂದ್ ಇತ್ತದ ಜೋಕ್ಲಿ ಗೊತ್ತು ಆವೇದ ಕೊಟ್ಟಿಯ ಪಂಡ ದಾಯ್ದ ಕರ ಮನ್ಪುನ ಪಂಡ ದಾದ ಮಲೆಪ್ಪುನ ಪಂಡ ದಾದ ಆ ಮಣ್ಣನ್ನು ಕೊನದು ಬತ್ತದು ಅವೇನ್ ಇರೇಗ ಪಾಕ ಮಂತದು ಅವೇನ್ ಅಂಟು ಮಂತದು ಅವೆಕ್ಕೊಂಜ ತಗೋರಿಡಬಾರ್ದಾಯ್ಕ ಒಂಜಿ ಕಲಾಗಾರಿಕೆದ ರೂಪದಿ ಮನ್ಪುನು ಐನು ಬುಕ ಇರೇಗ ಐನ್ ಕರನ ಪೊಲಿಪ್ಪುನ ಇರೇಗ ಕರೆಕ್ಟ್ ಆಜಿ ಗಂಟೆ ಬೊಲ್ಪ ಕೊಂಜಿ 4.5 ಗಂಟೆ ಬುಕ ಇರ ಕೆಬಿಗೊರಿಯರ್ನ ಇಡೀ ಬೈಲ್ದ ಬರೀರ್ದು ಮಾತ ಒಂಜಿ ಸುಶ್ರಾವ್ಯವಾಯಿನಂಚಿನ ಟಕ್ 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 ಈ ಶಬ್ದಕ್ಕೇನು ಇರೆಗೆ ಇಂಕಲ್ನ ಸುತ್ತಮುತ್ತ ಎಂಕುಲ್ ಒಂಜಿಲೆ ಕೊಡು ಪುಣ್ಯವಂತಿರು ಸುತ್ತಮುತ್ತ ಇರೆಗೆ ಬಿಲ್ಲವ ಕುಟುಂಬಲ ಕುಲಾಲ ಕುಟುಂಬಲ ಬೊಕ ಇರೆಗೆ ಈ ಗಾನಿಗ ಕುಟುಂಬ ಅಲ್ಪಲ ಎಣ್ಣೆವಂತ ಅಂತ ನಂಚಿನ ಇರೆಗೆ ನೇನು ದೇವರದೇಟ ಸುರುಕು ತೂದು ಮುಕುಲು ನೇನು ಮನ್ಪುನೇನು ತೂದೆ ಒಂಜಿ ಸಂಸ್ಕೃತಿ ಅತನಂಜಿ ವಿಚಾರ ಪನ್ಪು ನಾವು ಇಂಚಾ ಪಂಡದ ನಮ್ಮ ತೆರಿಯರೆ ಕಾರಣ ಇನಿ ಒಂಜಿ ಇಲ್ಲದೆ ಒಂಜಿ ಪೊರ್ಲುಗುದಿಯರ್ಲ ಒಂಜಿ ಮನ್ನದ ಕಾರಣ ಉಪಯೋಗ ಮಂತೊಂಜೇರಿ ಖಂಡಿತ ಖಂಡಿತ ಇರುತ್ತೆ ಪನ್ಲೆಕ್ಕನೆ ಒಂಜಿ ವೇಳೆ ಬೇತೆ ದೇಶ ಪಿದೈ ಊರ್ದ ಕ್ಲಿಮಿನಿ ಆತನದಾಂಡ ಈ ಎಂಚಿನ ಈ ಒಂಜಿ ಕುಲಕಸಬು ಅನ್ನತ್ತೆ ಈ ಕರಾಮನ್ಪುರನೇ ಪಂಡೇರು ಏನು ಇತ್ತದ ಕಾಲಕ್ಕೆ ಬೋಡ ಲೆಕ್ಕ ಏನು ಬೇತೆ ಬೇತೆ ವಿದಟ್ಟು ಮಂತದ್ದು ಪುರ್ಲುಗು ದಿಪ್ಪು ಲೆಕ್ಕಲ್ಲ ಮಂತದ್ದು ಈಗ ಭಾರಿ ಮಲ್ಲ ರೀತಿಡ್ ಮಂತದಲ್ಲಿ ಐಟ್ ನಮ್ಮ ಒಂತೆ ಪ್ರಯತ್ನ ನನ್ನೆಲ್ಲ ಮಂತಂದ ಒಂತೆ ನಮಕ್ ಪ್ರಯೋಜನ ಐಟ್ ನಿಜವಾದ ಅಕ್ಕಲ್ನ ಐತೆ ಇನ್ನು ಅಕ್ಕಲ್ನ ಮಿಸ್ಟಿಕ್ ದುಂಬು ಯಾನೊಂಜಿ ಸ್ಪಷ್ಟ ಪನ್ಪೆ ನಮ್ಮ ನಿಜವಾಯಿನ ಇರೆಗೊಂಜಿ ಈ ಮುಲ್ಪದ ನಮ್ಮೊಂಜಿ ರಾಜಕಾರಣಿಲು ಏರೇಪಾಡು ಈ ರಾಜಕಾರಣಿನಕ್ಲ ಪ್ರಣಾಳಿಕೆಡು ಓಲಾಂಡಲ ಎನ್ನ ಈ ತುಳುನಾಡದ ರಾಜಕಾರಣಿಲು ಎನ್ನ ಪ್ರಣಾಳಿಕೆಡು ಈ ತುಳುನಾಡದ ಒಂಜಿ ಕುಲಕಸುಬುನು ತುಳುನಾಡದ ಜನಕೊಲ್ ನಾವು ನೇನು ಎಂಕುಲು ಒರಿಪ್ಪಾಬಾ ಪನ್ಪುಣಂಚಿನ ಪನ್ಪುಣ ಒಂಜೇ ಒಂಜಿ ಶಬ್ದವನ್ನು ಮುಗಲು ಕೊಡ್ತಿದ್ದೀರಿ ಈ ನಮ್ಮ ದುರಂತದಾದ ಕೆಂಡ ಈತ ವರ್ಷ ಸ್ವತಂತ್ರ ಭಾರತದ ಬುಕ್ಕದ ಇರೆಗ ಸುರುತ ಒಂಜಿ 2-3 ಜನಕೊಲ್ ದಾದಾಂಡಲ ಕೊಡುಗೆ ಬತ್ತನಿನ ಬುಡ್ನುಂದಿತ್ತನ ಈ ಮುಕುಲು ಓರ್ಲ ಈ ಕುಲ ಕಸುಬು ಕಾವಡು ತುಳುನಾಡು ಕಾವಡು ತುಳು ಭಾಷೆ ಕಾವಡು ದಾಲ ಒಂಜೇ ಒಂಜಿ ಕೊಡುಗೆ ಕೊರಂದನಕ್ಲಿತ್ತಂಡ ನಮ್ಮ ತುಳುನಾಡದ ರಾಜಕಾರಣಿಲು ಜನಪ್ರತಿನಿಧಿಲು ಖಂಡಿತ ಓಲ್ಲ ಇರೆಗು ಇಟ್ಲ ಪಂತಜೇರಿ ನಿಕ್ಲೈನ್ ಮನ್ಪುಲೆ ಐನೆಂಕುಲು ಬೇತೆ ಅಂತಾರಾಷ್ಟ್ರೀಯ ಮಾರುಕಟ್ಟೆನ ಆತನ ಬುಕ್ಕೊಂಜ ಮಾರುಕಟ್ಟೆನ ಸೃಷ್ಟಿ ಮನ್ಪು ಆತನ ಮನ್ಪುಡು ಇನಿ ಪಾಲೆಡೆ ಮನ್ಪುನ ಚಿತ್ತನೇನು ಐನು ಪಲ್ಲೆಕನೆ ಅಂತಾರಾಷ್ಟ್ರೀಯ ಮಟ್ಟ ಕೊನೊತ್ತಲಿ ಐಟ್ ದಾದಾಂಡ್ಲ ಪೊರ್ಲದೇನು ಮಂತದು ಬೊಕ್ಕ ಐತೆ ನಮ್ಮ ಬಟ್ಟಿ ನೈಪುನ ಉಂಟು ಬೂರುಡು ಬೇತೆ ಬೇತೆ ವಿದಟ್ ಮನ್ಪುನೇನು ಐನ್ಲ ಐಕೊಂಜಿ ಬಾರಿ ಮಲ್ಲ ಮಟ್ಟದ ಐನೊಂಜಿ ಮಾರ್ಕೆಟ್ ಮಂತದೊಲಿ ಅಂಚಿತ್ತನ ಮಾತ ಅವಕಾಶ ಅಲ್ಲಿತ್ತನ ಬೊಕ ಇನ್ನಿತ ಕಾಲಾಡಿಂಚ ಮಂಡ ಪೂರ ಆನ್ಲೈನ್ ಅಡೆ ದೆತೊನ್ನ ಅಂಚಿತ್ತನ ಸರ್ ಆನ್ಲೈನ್ ಪನ್ನಾಗ ಖಂಡಿತವಾದ ಆನ್ಲೈನ್ ದ ಪಿರಿಯಡ್ ನಮ್ಮ ನಿಜವಾದಿತ್ತ ನಮ್ಮ ಇಂಚಿನ ಒಂಜಿ ಗ್ರಾಮಾಂತರ ಪ್ರದೇಶಗಳು ನನ್ನ ನಾಶ ಹಾಪುಣಿದಿತ್ತ ಆನ್ಲೈನ್ ಹಿಡಿದಿರೆಗೆ ನಮ್ಮ ಕೈತಾಲ್ದ ಇಲ್ಲದ ನಮ್ಮ ಅಂಗಡಿದ ಕೈತಾಲ್ದ ನಮ್ಮ ಹೋಟೆಲ್ದ ಯಾನಕ್ಕೆ ಎಂಚಿನ ಓಲ್ಲ ತಿಕನ್ನಂಚಿನ ಸುತ್ತನು ಮಾತ್ರ ಈ ಆನ್ಲೈನ್ ತರ್ಪವನ ಬೇಲೆ ಆವಡು ಸರ್ ಪ್ರತಿ ಒಂಜಿಲ ಆನ್ಲೈನ್ಗೆ ನಮ್ಮ ಸೇರಿದು ನಮ್ಮ ಕೈತಾಲ್ದ ಇಲ್ಲ ನಮ್ಮ ಕೈತಾಲ್ದ ದಾಸಾಯಿಬೇರ್ನ ಅಂಗಡಿ ಆತನ ಇರಿಗೆ ಬುಕ್ಕೊಂಜಿ ನಮ್ಮ ಕಾಮತೆರ್ನ ಅಂಗಡಿ ಆತನ ಇರಿಗೆ ಇಂದು ಮಾತ ದಾದಾತನಿಗೆ ಎನ್ನಾಗ ನನ್ನ ಇನಿಯೆಲ್ಲ ಮುಚ್ಚುನೇ ಒಂಜಿ ಕತೆ ದುಂಬು ಊರುಡು ಮತ್ತೊಂಜಿ ಪಾತ್ರ ಇತ್ತನೆ ಕಾಮತೆರ್ನ ಅಂಗಡಿಗೆ ಕೊಂಡು ಮಾತ ಸುತ್ತಲ ತಿಕ್ಕೊಂಡು ಅಂಚೆ ಮಾತ್ರ ಕುಡಾರಂಜಿ ಪನೀರ್ ಇರ್ತನೆ ಕೂಡ ಯಾನ್ ಎಡ್ಡೆ ಕಜಿಬ್ ಅಂತೆ ಬಾರ್ ಲಾಯ್ಕೊಂಡು ಇರ್ ಕೊನೊಲ್ಲಿ ಆರೈನ ತಿಂದದು ಆರೈನ ರುಚಿಂತೋದು ಇರೆಗ್ ಇನಿ ಕೊನೊಲ್ಲಿ ಏಪನ್ ಪೆರ್ತುಲೆ ಅವು ಕೇನ್ ಎಡ್ಡೆಂಡು ಬಾರ್ ಚೋಕೊಂಡು ಯಾನ್ ತಿಂತೆ ಆತನ ಬುಕ್ಕೊಂಜಿ ಓಲ 6 ಗಲಸದ ಇರೆಗ್ ಪನ್ ಪೇದ್ರಿ ಈರ್ ಇನಿ ಪೋಯರ್ನ ಇನಿ ಇತ್ತ ಈರಿ ಇರೆಗೆ ಮಲ್ಲ ಮಲ್ಲ ಉನ್ನೆಕ್ ಶಾಪ್ ಓಡ ಅಲ್ಪ ಇರೆಗೆ ಕ್ಯಾಶರಿಯರ್ ಸಾಮಾನ್ ಕೊರ್ಪನ ಆಗ ಸಂಬಂಧ ಅಜ್ಜಿ ಆ ಎಂಬಿಯಾಗ ಸಂಬಂಧ ಅಜ್ಜಿ ಒಂಜಿ ಸಂಬಂಧನ ಅಜ್ಜಿ ಈರು ದುಂಬುದ ಅಂಗಡಿಗೆ ಪೋಂಡ ಇರೆಗೆ ಅಲ್ಪಾರ್ದ ಇರೆಗೆ ಸಾಮಾನು ಕೊರ್ಪನ ಇರ್ದು ದನಿ ಇರ್ದು ಬತ್ತನ ಪೂರ ಇರೆಗೊಂಜಿ ತಮ್ಮಣ್ಣ ಶೆಟ್ಟರ್ ಪನ್ಲೆಕ್ಕನೆ ನಮ್ಮ ಊರುನು ನಮ್ಮ ಊರದಕ್ಕಲ ಉದ್ಯಮನ ನಮ್ಮ ಊರದಕ್ಕಲ ಬೇರ ಅಂಗಡಿನ ಮಾತ ಒರಿಪ ಓಡದಾಂಡ ನಮ್ಮ ಊರದ ವ್ಯಾಪಾರ ವಹಿವಾಟು ಮನ್ಪೋಡು ಆನ್ಲೈನ್ ಎಂಚೇನಂದ ಪಂಡ ಇತ್ತ ಕೆಲವು ಸೊತ್ತುಲೇನು ನಮ್ಮ ದೇಶ ವಿದೇಶಕ್ಕೆ ಪರಿಚಯ ಮನ್ಪೋಡೋದಾಂಡ ನಮಕೊಂಜಿ ಐನ್ ಆಯ್ತೊಂಜಿ ಪ್ರಯೋಜನ ದೆತೊನೊಲಿ ನಮ್ಮ ಈ ಶ್ರಮನು
ನನಲ ನಮ್ಮ ರಾಜಕಾರಣಿಲು ಈ ಕುಲಕ ಸುಬುದ ದ್ವೇ ಕುಟುಂಬದ ಈ ಇಂಚಿನ ಒಂಜಿ ಬೆಲ್ಲ ಸರಿನಿ ಓಲ್ಲ ಅಂಚಿನ ಒಂಜಿ ಸೊತ್ತಿತೆ ಒಂಜಿ ಬೆಲ್ಲ ಆ ಬೆಲ್ಲದ ಕಟ್ಟೈನಿ ಇನಿ ಒಂಜಿ ಓಲಾಂಡಲ ಪಿದಾಯದಾಗ ಮಿನಿ ನಮ್ಮೋಲ ಇನ್ನೊಂಜಿ ಪ್ರಮೋಷನ್ ಮಂತ ಪರಿಚಯಿಸದ ಕಟ್ಟನ್ ಮಿನಿ ಅಂಚನೆ ಇರೆಗೆ ಆಡ್ ಕೊರಂಡ ಐ ಒಂಜಿ ಕಟ್ಟ 2,000 ಪೋ ದಾಯಪಂಡ ಅವು ಇನ್ನು ತಿನ್ಪುನ್ ದಾಯಪಲ್ಲ ಇನಿ ಆರೋಗ್ಯವರ್ಧಕ ಹೋಗಿದ್ರೆ ಡ್ರೈ ಫ್ರೂಟ್ಸ್ ತಿನ್ಪ ಬೇತ ತಿನ್ಪ ಬರೇ ಆರೋಗ್ಯವರ್ಧಕ ಹೋಗ್ಬೋಡದು ನಮ್ಮ ನಡುಟು ಬಾರಿ ಜನಪ್ರಿಯ ಉಂಟು ಸಾವಯವ ಸೊತ್ತಲು ಅಂಚಿತ್ತನ ನೆಂಜಿ ಸೊತ್ತವು ಐಟ್ ಬೇತೆ ವಾ ಕಲ್ಮಶಾವಡ್ ವಾತ ಬೇತೆ ವಾ ಕೆಮಿಕಲ್ ಐಟ್ ಅದು ಬಗ್ಗೆ ನಮ್ಮ ಅಕ್ಲ ಅಂತೀರಿ ಸರ್ ಕನಕ ತಿಕ್ಕುಜಿ ಬುಕ್ಕೊಂತಿ ಪೂರಲ ತಿಕ್ಕೊಂಡ್ ಸರಿ ಪೂರಲ ತಿಕ್ಕು ನಮ್ಮ ಇನ್ನು ಓಟೆ ಮುಟ್ಟ ಪಂಡ ಇದ ಕನಕ ಪಿರೋಡಂತೆ ಪೋಡು ಪೋಡು ನಮ್ಮ ಇನ್ ಮನ್ಪೋಡು ನಮ್ಮ ದಾಯ ಬಿಡೋಡ ಇನ್ನು ನಮ್ಮ ಹಿರಿಯಾಗ ಭೂತೋಡ ಇತ್ತೆ ನಮ್ಮ ದೈವದ ಮಿತ್ತು ಭಯ ಎತ್ತನೆಟ್ಟು ವರಿದ್ರತ್ತಂದೆ ಈಜಿನ ಇನ್ನು ದೈವಾಲಜ್ಜಿ ಸರ್ ದೈವಜ್ಜಿ ಬಿಲ್ಕುಲ್ ಅಂದ್ ಕೆಲವೇನು ಮಾತ ನಂಬಿಕೆಗೆ ಏಜೆಂಡ ಪೋಡಿಗೆಗೆ ಪೋಡಿಗೆ ಮಾತ್ರ ಅಂತ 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 ಮತ್ತೆ ಕರತ ವಿಷಯ ಬಂದಾಗಲ್ಲ ಒಂಜಿ ನೆನಪಾಪಡಿತೆ ಪೂರ ವಿಷಯ ಕರನ ಬಂಡಾರ ನಮ್ಮತ್ತೆ ಪುಟ್ಟು ನೆಡ್ದು ಮರಣ ಮುಟ್ಟಲ ನಮಕ್ ಮಣ್ಣದ ಒಂಜಿ ಬಾಜನ ಕೆಲಸ ಉಂತನ ಇಲ್ಲಿಯ ಮರಣದ ಪುರತಗೂ ಬಲಸುನ ಅಂಚಿನ ನಮ್ಮ ತೂರಿ ಆವಡ್ ಸೂಕರ ಆವಡು ತೂರಿ ಅಂದ್ ಒಂದು ಪೂರ ಎಂಜನ ಪಂಡ ಮಣ್ಣಿಡ್ದು ಬತ್ತನ ಈ ಜೀವ ಪಿರ ಮಣ್ಣಿಗೆ ಸೇರ್ನ ಮುಟ್ಟ ಅಂದ ಪನ್ನ ಪಾತ್ರಗೆ ಆಯ್ಕೆ ಮಾತ ಒಂಜಿ ಸಂಕೇತ ಅದುಂಟು ಸಂಕೇತ ಅದುಂಟು ಭೂತಾರಾಧನೆದ ವಿಷಯ ಇರ್ ಪಂಡರ್ ಭೂತಾರಾಧನೆಲ್ಲ ನಮ್ಮ ಪಾತ್ರೆ ಸುಮಾರು ವಿಷಯ ಅಂಚೆ ನಾವು ಬಾರಿ ಮಲ್ಲ ವ್ಯಾಪ್ತಿದ ವಿಚಾರ ಅಂಡ ಕೆಲವು ಮೂಲ ಬಾಯಿನ ಅಂಚೆ ನಡತು ಒಂದು ಬರೋದುಪ್ಪನ ಕೆಲವು ಕಟ್ಟಲೆ ಅಥವಾ ಸಂಪ್ರದಾಯ ಮತ್ತು ನಮ್ಮ ಮಕ್ಕಳಿಗೆ ತಂಚೂರು ಮರತು ಬೈಲೆ ಕೆಜ್ಜ ದಾನೆ ಒಣಪರು ಅದು ಭೂತಾರಾಧನದ ಇರೆ ಕಟ್ಟು ದೈವಾರಾಧನದ ಕಟ್ಟು ಎಂಚಿನ ಒಂದು ಕೇಂದ್ರ ಇರೆಗ್ ಮರತ್ತನ ಪಂಡತ್ ಜನಕ್ಲಾಯ್ಕ್ ದುಡ್ಡು ಕೊರಿಯರ್ ತಯಾರುಳ್ಳಿರಿ ಬಟ್ ಐನ ಪಿರೋಡೆ ಬರ ಆತನ ಐನ್ ಮನ್ಪರ ತಯಾರ್ಜಿ ಉದಾಹರಣೆಗೆ ತುಲಿ ಮುಯ್ತ ಈ ಮಸ್ತ್ ತಿಕ್ಕಡ ತುಲಿ ದೊಂಪದ ಬಲಿ ಪನ್ಪುಣಂಜಿ ದೈವದೊಂಜಿ ಕಾರ್ಯಕ್ರಮ ಈ ದೊಂಪದ ಬಲಿ ಪನ್ನಾಗ ಅವು ಕೊಂಚ ಬಾರಿ ಮಾತೊಂಡು ದೈವಲೊಂಜಿ ಒಲಸರಿ ಬೈಲ್ಡೆ ಬತ್ತ ದರಿಟೆ ಬತ್ತ ನೀ ದೊಂಪದ ಬಲಿ ಇಟ್ಟೊಂಜಿ ನೇಮ ಆಪುನ ಅಂತ ಆ ದೊಂಪದ ಬಲಿನ ಇದಿಂತ ನಮ್ಮ ಬಿಲ್ಲವ ಸಮಾಜದಕ್ಲ ಒಂಜಿ ದೊಂಪ ಏರ್ಪುನ ಒಂಜಿ ಕ್ರಮ ಉಂಟು ಆ ದೊಂಪ ಏರುನೆಕ್ಕಲ ಒಂಜಿ ಮೂರ್ತ ಉಂಡು ಐದು ಬುಕ್ಕ ಮಾತ ಪಾಡ್ನ ಉಂಟು ಐಕ ಬೋಡಿತ್ತನೆ ಒಂಜಿ 4 ಕಂಬ ಒಂಜಿ ಆತ ತಲಕ್ಕೆ ಬೆದುರು ಒಂಜಿ 100 ದಂಡ್ರದ 50 ದಂಡ ಮಡಲ್ ಓದ್ತನ ನಾಡೊಚ್ಚಿ ನಮ್ಮ ಪುನಿಟ್ಟು ನಮ್ಮ ಕಟ್ಟ ಪುನಿಟ್ಟು ಇತ್ತನಂಚಿನ ವಿಷಯ ಇರಿಗೇನು ಕುಡ್ಲಾಡ್ ಒಂಜಿ ಸಾಧಾರಣ ಪಕ್ಕ ಒಂಜಿ ಇರುವ ದೊಂಪದ ಬಲಿ ತಡೆ ಕುದ್ದು ಪೊತ್ತುತ್ತೆ ಹಲ್ಲಿಡ್ಲ ಮಸ್ತದಿ ಗಿಡ ಪೊತ್ತುತ್ತೆ ಇರೈನ ತೂಣ ಒಂಜಿ ದುರಂತಮಯ ಕಟ್ಟುನಕಲ್ಲ ಎಂಕ್ ತೋಜುಂಡು ದೈವಾರಾಧನೆ ಕಟ್ಟುನಕಲ್ಲ ಎಂಕ್ ನಾನು ಇಂದು ಮೂಲೆ ಪರ್ಮನೆಂಟ್ ಇತ್ತನಂಚಿನ ಕೊರ್ಲೆ ಅಂಚ ಪೂರ ಕೇನು ಇರಿ ಯಾನ್ ಕೇನು ಸರ್ ಓಲ್ಲ ಇರೆಗೈನ್ ಶಾಸ್ತ್ರಬದ್ಧವಾದ ಆ 4 ಕಂಬನು ಬೇರ್ದು ಐಕ ದೊಂಪಬಾರ್ದು ಆ ನೀನು ಮನ್ಪುನ ವಿಡ್ಡೆ ಇನಿ ದಾದ ಮತ್ತೆ ದೊಂಪದ ಬಲಿ ಇತ್ತೆ ದಾದ ತಂದ್ರೆ 4 ಸಿಮೆಂಟ್ದ ಕಂಬ ಆ ಕಂಬಗೂ ಮಿರೆಗ್ ವರ್ಷೋಡೋರ ಮಿತ್ತು ದಾದಾನ ಕುಂಟು ಬಾರ್ದು ಖಾಲಿ ಕುಂಟು ಐನ ತೀರ್ಥ ಭಂಡಾರಕ್ಕೆ ಇರ್ತದೆ ಸಿಂಗದನಂ ಅಂತದ ದಿಯೋತ್ನ ಪರಿಸ್ಥಿತಿಗೆ ನಂಗೆ ಇರ್ತದ ನೆನಪುದಿಲ್ಲ ಉದಕ್ಕೆ ಒಂಜಿ 3,000 ಖರ್ಚಿ ಒಂದುವೆ ಪಿದ ಇರೆಗೆ 2 ಲಕ್ಷದ ಬಿಡಿ ಮರದ ಪುಡವು 3 ಲಕ್ಷದ ಆರ್ಕೆಸ್ಟ್ರಲ್ ಆಪ ಇರೆಗ್ ಅನಗತ್ಯವಾದ ಪುದರಾಪುಲು ಭೂತಲ್ಲಿಡು ಓಲ್ಲ ಈರ್ನ ಇಲ್ಲದೆ ಬಿನ್ನಿರು ಬರಿಯರ ಅವಕಾಶ ಮೂಲು ನೇಮ ಅಂದಾಂಡ ಈರ್ನ ಇಲ್ಲದೆ ಆಪುದರಡು ಜನ ಬತ್ತದ ಉಂಡು ಈರ್ ಡೊನೇಷನ್ ಕೊರ್ಪರ್ ಪಂಡದು ಈರ್ನ ರೆಕಾರ್ಡ್ ಮೂಲೆ ವನಸ್ ಭೂತಲ್ಲಿಡು ಓಲ್ಲ ಅನ್ನದಾನದ ವ್ಯವಸ್ಥೆ ಇಜ್ಜಿ ಭೂತಲ್ಯದ ಬಜಿಲು ಪಾನಕ ಬುಡ್ನುಂದಾಂಡ ಇಜ್ಜಿ ನಮ್ಮ ಇನಿ ಒಯ್ನ ಮನ್ಪೋಡು ಐನು ಮನ್ಪಂದೆ ಒಂಜಿ ಅತಂತ್ರ ಸ್ಥಿತಿ ಇಟ್ಟು ಜನಕುಲು ಖಾಲಿ ನೇನ ಉದ್ದೇಶದ ಖಾಲಿ ಐನ ಪ್ರದರ್ಶನ ಯಾನ ಅಧ್ಯಕ್ಷ ಆನಂದ ಯಾನೇ ದೈವ ಆಪನು ಯಾನ್ ಗೌರವಾಧ್ಯಕ್ಷ ಅಂಡ ಯಾನೇ ದೈವ ಇರ್ ಪಾತ್ರನೇ ಇಜ್ಜಿರಿ ಗೊತ್ತಾನೆ ರೇಗೆ ಎನ್ನ ಕೈರ್ ಬುಕ್ಕ ತುಲಿ ಓಡೆ ಮುಟ್ಟ ಪಂಡ ಇರೆಗೆ ಯಾನ್ ಇನಿ 1 ಲಕ್ಷ ಇನಿ ಒಂಜಿ ಐಕೊಂಜಿ ಮಲ್ಲ ಡೊನೇಷನ್ ಕೊರ್ಪೆ ಅಂತ ಪಂಡ ಈರಲ್ಪ ಏತ್ ಮಲ್ಲ ಪ್ರಾಯದ ಒಂಜಿ ಹಿರಿಯರ್ ಪಾತೆರಲ್ಲ ಬೇಲೆಜ್ಜಿ ಅವಾರ ಆರ್ ಬರ್ಲೆಕ್ಕ ಪಲ್ಪೆ ದೈವದ ಕಲಾ ಅತನ ಸಾಂಸ್ಕೃತಿಕ ಇಂದು ಪೂರಲ ಅಜತತ್ವೊಂದುಂಡು ನೇನ ಬಗ್ಗೆ ಗಂಭೀರ ಚಿಂತನೆ ಮಂತುಜಿಂದ ತುಳುನಾಡು ಒಂಜಿ ದಿನ ಜೋಕುಲು ಗೊಬ್ಬು ದಕ್ಕದನ ಗೊಂಬೆದಲೆ ಕಾಪು ಪುನಃ ಇರು ಪಾತಿರಟ್ಟು ಬತ್ತನೆ ಡೊನೇಷನ್ ಕೊರೋನಾ ಆಗಿತ್ತೆ ಮಲ್ಲ ಮುಂಡಾಸ್ ಅಂದ ಪಗಾಂಡ ನಮ್ಮ ದುಂಬುದಕ್ಕಲ್ಲ ಕಟ್ಟಲ್ಲ ಎಂಚೈತನ ಮಂಡ ಹಿರಿಯಾಯಗ ಅಲ್ಪೊಂಜಿ ಗೌರವ ಆಯದಕ್ಕೇನು ಆಯ್ ಪನೋಡು ಆಯ್ ಪಂಡ ಆಯನ್ ತೂದುಪ್ಪಿ ಯಾನಕ್ಕೆ ದುಡ್ಡು ಎಂಡ ಬತ್ತದುಪ್ಪು ದುಡ್ಡದ ಅವಶ್ಯಕತೆ ಉಪ್ಪು ಅಂಡ ಯಾನಕ್ಕೆ ಇನ್ನು ಅಲ್ಪ ಆ ದುಡ್ಡದ ಪ್ರಧಾನದ ಎಂಚಿನ ದುಡ್ಡು ಕೊರಪನೆ ಇಲ್ಲ ಆಲೋಚನೆ ಅನ್ಪೋಡು ಯಾನ್ನ ಕರ್ತವ್ಯವನ್ನು ಮಂತದ ಯಾನ್ ಬರಿಕ ಪೋಪೆ ಅಂತ ದಯಪಂಡ ಇತ್ತೆ ತೂಲೆ ಇನಿ ತೈನಿ ಇರಿ ತಳಪಟ್ಟೊಡು ಪುದರ್ ಗಗ್ಗರೊಡು ಪುದರ್
ಗರ್ಭಗುಡಿ ಇಟ್ಟು ಪುದಾರು ಅನಿಟ್ಟು ಪುದಾರು ಬಿರಿಕಟ್ಟು ಪುದಾರು ಓಲಂಡಲ ಇರೆಗೆ ಈತ ದೇವಸ್ಥಾನದಿತ್ತನೇನು 100 ವರ್ಷದ 500 ವರ್ಷದ ದೇವಸ್ಥಾನ 10-20 ವರ್ಷದ ಇಪ್ಪನಾಗ ಓಲ್ಲ ಪುದಾರು ಪನ್ಪುನ ಇಜ್ಜಿ ಇರೆಗೆ ದಾಯಗೆ ಪುದಾರು ಬಾಡ್ರೆ ಬಲ್ಲಿ ಪಂಡ ದೈವದ ಪುದಾರ್ನ ಏಪಲ ಐಕ್ ರಡ್ಡು ಪುದಾಡು ರುನೊಟ್ಟು ಕುಲ್ಲಯರ ಬಲ್ಲಿ ಇನಿಲ ಭಕ್ತರು ವಾ ಭಕ್ತೆಲ ಪುದಾರು ಪಾರ್ದು ಕೊರ್ನ ಒಂಜಿ ದೀಪ ಕೊರ್ನೆಲ್ಲ ದೈವ ತೆತ್ತೊಂದು ಪಂದು ತಮಣ ಶಾಸ್ತ್ರ ನೆಂಡು ಇನಿ ಪ್ರತಿ ಒರಿಲ ಒಂಜಿ 300 ರೂಪಾಯಿದ ಒಂಜಿ ಟ್ಯೂಬ್ ಲೈಟ್ ಅಂಜಿ ಐನು ಕೊರ್ನ ಇಟ್ಟು ತಮ್ಮನ್ನ ಶೆಟ್ಟಿ ಅಜ್ಜ ಲಿಂಗಪ್ಪ ಸಾಮಾನ್ಯವರ ಬಂಡದ ಐನ ಈ ಮೀಟ್ ಇಂಚ ಪುದರ್ ಬತ್ತದು ಐನು ಕೊರ್ದಾವ್ ಎನ್ನ ಅಂದ್ ಇರೆಗೆ ಆನಿಕೆ ದೈವದ ಸೊತ್ತುಡು ಕರ್ತಲೆಡ್ ಓಲ್ಲ ಪುದರ್ ಪಾಡಿರ ಬಲ್ಲಿ ನೆಕ್ಕ ಬೋಡಾದೆ ಒಂಜಿ ದುಂಬುದಕ್ಲೊಂಜಿ ಪಾತೆರ ಬಂತೇರಿ ರಣರಂಗೋಡು ಶ್ರೀಕೃಷ್ಣ ಪರಮಾತ್ಮೆ ಕರ್ನಾಡ ಕರ್ಣಕೊಂಡಲನು ಕೇರ್ನಗಲ ತನ್ನ ಕೈಟಿತ್ತನ ಆ ದಿನ ತಿಗಳದ ಅಮೃತ ಕಲಸುಡು ದಾರಮೈತು ಕೋರು ಒಂದು ಕೇಂದ್ರಿಗೆ ಬಂಡ ಕೊರಿಯರೆ ಬೊಕ್ಕ ಇರೆಗಿ ಐದು ಬೊಕ್ಕ ಬಲಿಚಕ್ರವರ್ತಿ ಮೂಜಿ ಪೊರ್ತು ಜಾಗೇನು ಕೇರ್ನಗಲ ಸುಖ ಅವಳು ಯಾರ ದಾದವಂತೀರು ಸುಖ ನೆತ್ತು ದಾರಮೈತದ ಕೋರು ಕೊಂಬುದ ಸಿರಿಗಿಂಟೇಡು ದಾರಮೈತು ಕೋರು ಒಂದು ಕೇಂದ್ರಿ ಒಂಜಿ ಆನನು ಪೊನ್ನನು ಆನಾಗ ಕೊರ್ನಾಗಲ ಹಿರಿಯಾಗ್ಲಿತ್ತದು ದಾರಾಮೂರ್ತೊಡೆ ಕೊರ್ಪನಮ ಕಲಸకు ಬನ್ನಾಗ ಇರೆಗೊಂಜಿ ದೈವಾರಾಧನೆದ ಕಲಸಮೈಪುನಗಲ ದಾರಾಮೂರ್ತೊಡೆ ಕೊರ್ಪ ಒಂಜಿ ಪುನಕ್ ಇರೆಗ್ ನಿಜವಾದ ನಮ್ಮ ತುಳಸಿ ಕೊಡಿಟ್ಟು ನೀರು ಬಿಡ್ಪುನ ಐಕ್ ಮೋಕ್ಷ ತಿಕ್ಕೆ ರತ್ತು ಎನ್ನಲ ನಿನ್ನಲ ಕಡಿನ ಪರ್ಪುನೊಂಜಿ ಸಂದಂದುಡು ಕಣ್ಣೀರ ದಾರಿಡು ಈ ಯೋಗ ಎಂಕ ಕೊರಿಯಾನೆ ದೈವ ಪಂಡದ ಕುರ್ದು ಬರೋಡು ಒಂದು ಶಾಸ್ತ್ರ ಇತ್ತ ನಮ್ಮ ದಾದವಂತದ ಈ ನೆನಪುನಾಗ ಒಂಜಿ ಅನಿಮುರ ಐನ ಪೂರಟ್ಲ ಇರೆಗೆ ಪುದರ್ ಸರ್ ಆ ಪುದರ್ ಇದ್ದಂದನ ದೇವಸ್ಥಾನಲು ತುಯ್ಯರ್ನೇ ಇರೆಗೆ ತಿಕ್ಕಂದ್ ಬೊಕ ಈರೆ ಆ ರೀತಿ ಪ್ರಚೋದನೆ ಮಂತದ್ದು ಕೋಟಿ ಕಟ್ಲೆದ ನಂಗೆ ದೇವಸ್ಥಾನದ ಅವಶ್ಯಕತೆ ಉಂಡ ನಂಗೆ ನೀ ಬೋಡಾಯನೆ ದಾದ ಸರ್ ಒಂಜಿ ಇರೆಗೆ 1 ಕೋಟಿ 2 ಕೋಟಿ ದೇವಸ್ಥಾನ ಬಾರಿ ಶೋಕು ಗಟ್ಟಿಡು ಕೆಂಪು ಕಲ್ಲದನೆ ಗೋಡೆ ಗಿಡ ಮಂತದ್ದು ಒಂಜಿ ಲೆಫ್ಟ್ ಬೊಕ ಕುಡೊಂಜಿಂಡು ಒಂಜಿ ದೇವಸ್ಥಾನ ಇರು ಕಟ್ಟಿಯರಂಡ ಐಕ್ 10 ಲಕ್ಷ ರೂಪಾಯಿ ಖರ್ಚಿಂದ ಅಂಡ ಬ್ರಹ್ಮ ಕಲಶಗೂ ಒಂಜಿ 1.5 ಲಕ್ಷ ಖರ್ಚು ಆವಡುನುಂಡು ಇತ್ತ 10 ಲಕ್ಷದ ದೇವಸ್ಥಾನಗೂ 15 ಲಕ್ಷ ಬ್ರಹ್ಮ ಕಲಶವು ಖರ್ಚು ಸರಿ ಸರಿ ತಗೊಂಡರೆ ನಮ್ಮ ಸುಮಾರು ಆಲೋಚನೆ ಮಂತನ್ನ ಬೊಕ್ಕ ಜನ ಪುನರ್ ವಿಮರ್ಶೆ ಎಂದು ಮನ್ಪ ಕನ್ನಡ ಬಂದಾಗ ಮಂತನ್ನ ಬೊಕ್ಕ ಇರ್ ಪಲ್ಲೆಕ್ಕನೆ ನಮ್ಮ ಹಿರಿಯಾಕಲ್ಟ ಕೇನೊಂದು ಅಕ್ಕಲ್ನಂಜಿ ಮಾರ್ಗದರ್ಶನ ಒಂತೆ ನಡತನಂದಾಂಡ ನಮ್ಮ ಒಂತೆ ನಮ್ಮ ದುಂಬುದ ಒಂಜಿ ನಂಬಿಕೆನು ಬೊಕ್ಕೊಂಜಿ ಧರ್ಮ ಇರ್ ಪಣ್ಣ ವಿಚಾರ ಮಾತ ಒಂಜಿ ಧರ್ಮ ದುಂಬುದ ಕಲೆಗೆ ಒಂಜಿ ಧರ್ಮ ಆದಿತ್ತೆ ನಾವು ಅಯ್ನು ನಮಕ್ ನಡಪಾಯರೆ ಸಾಧ್ಯ ಉಂಟು ಅಂದ್ ಯಾನಿತ್ತೆ ಈ ಪೊರ್ತುಡು ಎಂಕಲ್ ನಮ್ಮ ಪಾತ್ರೆ ಕಥೆನ ಮುಗಿಪನ ಪೊರ್ತಾವ ಅಂದ್ ಬತ್ತುಂಡು ಅಂಚಾದ ನನಂಜಾತ ವಿಚಾರನ ನಾನೊಂಜಿ ಸರ್ತಿ ನಮ್ಮ ಪಾತ್ರೆಗೆ ಅಂಚಾದ ಬಂದಲೆ ಯಾನಿ ಒಂಜಿ ತುಳು ತುಡಾರು ಪಾತ್ರೆ ಕಥೆನ ಇಡೆಗೆ ಮುಗಿತಂದಲೆ ಈ ಪೊರ್ತು ಎಂಕ್ಲೊಟ್ಟಿಗೆ ತಮ್ಮಣ್ಣ ಶೆಟ್ರು ಭಾರಿ ಪೊರ್ಲುಡೆ ಬಂಡವು ಅಂಚನ ಉಡಲಿಡ್ದು ಬತ್ತನ ಚಿತ್ತನ ಪಾತೆರ ಐಕಾದ ಯಾನು ನಿಖಲ ಮಾತ ಪರವಾದಲ ತಮ್ಮಣ್ಣ ಶೆಟ್ಟರಿಗೆ ಯಾನು ಸೊಲ್ಮೆ ಸಂದವದಲ್ಲಿ ತಮ್ಮಣ್ಣರೆ ಬಂದಲೆ ಈ ಒಂಜಿ ತುಳುಟು ಪಾತೆರ್ಗ ಈ ಒಂಜಿ ಪಾತೆರ ಕಥೆ ನಡೆಗೆ ಮುಗಿತಂದಲೆ ಸೊಲ್ಬೆಲ್